ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನ್ವೆ ಇನಿ ಮಧ್ಯಾಹ್ನ ಲಾಗ್ ಸ್ಟಾರ್ಟ್ ಮಂತಂದುಲ್ಲೆ. ಲಾಗ್ ಸ್ಟಾರ್ಟ್ ಮನ್ಪರೆ ಒಂದು ತಿಕ್ಕಡ ಅಕ್ಷತ ಕೊಕ್ಕೊ ಕಟ್ ಮಂತಂದುಲ್ಲೇರು. ಎಂಕ್ಲೆಗ್ ಓಸಿಡ್ ತಿಕ್ಕಿನ ಸೆಲೊಂದಾರು ದನಿ ಕೊಕ್ಕುದ ತೊಂಡೇರಿ ಇನಿ 100 ರೂಪಾಯಿಗೆ ಒಂದು ಕೆಜಿಯಾ 100 ರೂಪಾಯಿಗೆ 1 ಕೆಜಿಗೆ ಐಟ್ ಇತ್ತನೇ ಐನ್ ಕುಕ್ಕು ಐಟ್ ಒಂಜಿ ಕುಕ್ಕು ಎಂಕ್ಲೆ ಕೊರಿಯದು ಬರ್ಚಿ ಬಂಡ ಓಕೆಡ್ ತಂಗಡಿ ಆತ ಅನ್ನೆ ಕೊಂದಾಗ ಬರ್ಚಿ ಬಂಡ್ರೆ ಅಲ್ಲಿ ಒಳ್ಳೆ ಎಂಚೊಂಡು ಗೊತ್ತುಜ್ಜಿ ಕಟ್ ಮಾಡ್ಕೊಂಡ್ಸಲ್ಲ ಕುಲ್ಚಟುಂಡ ಚೀಪುಂಡ ಕಟ್ ಮಂತಿನಕನ ಕೈ ಗುಣಗೆ ಅಕ್ಷತನ ಕೈ ಗುಣ ತೂಕ ಎಂಚೊಂಡು ಪುಲಿ ಉಂಡ ಎಲ್ಲ ಹಾಕನಾಗ ಪುಲಿ ಉಂಡು ಅದು ಅಕ್ಷರ ದನಿಲೊಂದೇದ ಅನ್ನೆಲ್ಲ ಕೇಳಿದ್ರೆ ಒಂದೊಂದು ತುಂಡು ಮಾತ್ರೆಗೆ ಒಂದೊಂದು ತುಂಡು ಸರಿ ಆಗ್ತದೆ. ಒಂದು ಕರ್ನಾಟಕ ಅದೇ ಒಂಥರ ಬಾಡಿದ ಲೆಕ್ಕ ಉಂಟು ಅಂತ ಟೇಸ್ಟ್ ಎಂಚೊಂದು ಒಂದು ಮಾರ್ಕೆಟದ ಕುಕ್ಕು ಪೂರ ತಿಂಡ್ರೆಲ್ಲ ಪೋಡಿಗೆ ಹಾಕೊಂಡು ಇಂಜೆಕ್ಷನ್ ಪೂರ ಕೊಡ್ದಿದ್ದು ಅವರಿಗೆ ಕುಚಟ ಪೊಕ್ಕಡಗೆ 100 ರೂಪಾಯಿ ಪೂರ ನಮ್ಮ ಕೊಡ್ದುದೆ ತೊನ್ನುವ ಕೈಪೆನಾ ಚೋಳಿಲ್ಲ ಕೈಪೆಗೆ ತೂವರೆ ಮಾತ್ರ ಶೋಕಿತ್ತು ಚೋಳಿ ಕೈಪದೆ ಮಸ್ತ್ ಕೈಪೆ ಅಂದಿದ್ದಿದ್ದಲ್ಲ ಎಂತಾಗ ಬಾರ್ದು ಲೆಕ್ಕ ಕೊಯ್ದು ಕೊಲ್ಲೆ ಒಂದೊಂದು ನನಗೆ ಮುದ್ಕೊಳ್ಳೆ ಅಕ್ಕಜ್ಜರ ಒಳ್ಳೆ ಸುದ ಇರ್ತಾರ. ಹಾಂ ಗಪ್ಪದಿಪ್ಪ ಅಂಡು ಕುಕ್ಕು ತಿಂದು ಇನ್ನಿತ ವಾತಾವರಣ ಮೋಡ ಉಂಡು ಬರ್ಸ ಬರುವ ಬೈಚ ಕೋಡೆ ಬ್ಯಾಂಗ್ಳೂರುಡು ಬರ್ಸಗೆ ಎಂಕ್ಲೆಗ್ ಬರ್ಸನೆ ಇಜ್ಜಿ ಮೋಡ ಪಿದೆ ತುನಕ ನೆಟ್ ವೀಡಿಯೋಡು ಮೋಡ ತೋಜಿ ಲೈಟ್ ಬ್ರೈಟ್ ತೋಜು ಎನ್ನ ಓಪನ್ ಕ್ಯಾಮರಾ ಆ್ಯಪ್ ಉಂದೆ ಒಂದಿಜ್ಜಿ ಓಪನ್ ಒಂದಿಜ್ಜಿ ಐಕೆ ಓಪನ್ ಕ್ಯಾಮರಾ ಆ್ಯಪ್ ಒಂದು ಪುದರೊಡ್ಡು ಓಪನ್ ಒಂದಿಜ್ಜಿ ಗೈಸ್ ಅಂಚ ಒಂಜಿ ಮಂಡೆ ಬಚ್ಚ ಆ ವೈಟ್ ಅಂತ ಕ್ಲಾರಿಟಿ ಎಡ್ಡೆ ಬರ್ಪೆದುಲು ಅಂಚ ಬೊಕ್ಕೊಂಜಿ ಕಮೆಂಟ್ಸ್ ಅವು ಆಟೋಮೆಟಿಕ್ ಆಫ್ ಆತನಿ ಯಾನತ್ತು ಆಫ್ ಮಂದಿನಿ ಅವು ಮುರಣಿ ನಿಕಲ್ ಅರುವಾಗ ಎಂಕಲ್ ಪೋಪುನ ವೀಡಿಯೋ ತೂದಿಪ್ಪರ ಅಜ್ಜಿನ ತೂವರೆ ಪೋಪಿನ ಅವು ದಾಯಗ ಆಫ್ ಆಪುನು ಪಂಡ ಯೂಟ್ಯೂಬ್ದಕ್ಲೇ ಆಫ್ ಮನ್ಪುನು ದಾಯಕ್ ಪಂಡ ಇಟ್ಟು ಜೋಕುಲು ಜಾಸ್ತಿ ಉಂಡರತೆ ಐಕೋಸ್ಕರ ಯಾನ್ ಪಾಡ್ನ ವೀಡಿಯೋ 18+ ದಕ್ಲೆಗ್ ತೂವರೆ ಐಟ್ ಬರ್ಪುಂಡು ನಮ್ಮ ವೀಡಿಯೋ ಅಪ್ಲೋಡ್ ಮನ್ಪುನಾಗ ಐಟ್ ನೋ ಫಾರ್ ಕಿಡ್ಸ್ ಪಾಡುವತೆ ಅಂಚ ಪಂಡ 18+ ದಕ್ಲೆ ತೂವರೆ ಅಂದ ಅರ್ಥ ಐತ ಪ್ರಕಾರವಾದ ಐಟ್ ಜೋಕುಲು ಮಸ್ತ್ ಉಳ್ಳೆರತ ಅಂಚಾದ ಯೂಟ್ಯೂಬ್ ಆಟೋ ಆಫ್ ಮನ್ಪುನು ಯಾನ್ ಸುಮಾರು ಸಲ ಪೋದು ಕಮೆಂಟ್ನ ಆನ್ ಮಂತೆ ಅಂಡಲ ಅವು ಮಂದಾನಿ ತುನಾಗ ಆಟೋ ಆಫ್ ಆದಿಪ್ಪುಂಡು ಅವು ಅಂಚೆನೆ ಲಾಂಗ್ ಟೈಮ್ ಆಫ್ ಇಪ್ಪುಜಿಗೆ ಬೊಕ್ಕ ಆಟೋಮೆಟಿಕ್ ಯೂಟ್ಯೂಬೆ ಕಮೆಂಟ್ ಆನ್ ಮನ್ಪುಣಿಗೆ ಅಂಚ ಈ ವಿಡಿಯೋ ಗತ್ತೆ ಏನು ಬನ್ನಿ ಅವು ಮುರ ಅಂದ ಅರುವಾಗ ಪೋದಿತ್ತದುಲೆ ಜೋಕುಲು ಪೂರ ಇತ್ತೆರ ಆ ವೀಡಿಯೋಡು ಅಂಚ ಅದಾಯ್ತ ಕಮೆಂಟ್ ಎಂಕೊರ ಪೋಡಿಗೆ ಒಂದು ದಾದ ಮಾರೆ ಕಮೆಂಟ್ನ ಆನ್ ದಿಂಡಲ್ಲ ಎತ್ತು ಸಲ ಆನ್ ದಿಂಡಲ್ಲ ಆಫ್ ಆಫುಂಡು ಒಂದು ಬೊಕ್ಕ ಯೂಟ್ಯೂಬ್ಡೆ ಪೋದು ತೂನಾಗ ಯೂಟ್ಯೂಬ್ದ ಬಗ್ಗೆ ಯೂಟ್ಯೂಬ್ಡೆ ಸೊಲ್ಯೂಷನ್ ತಿಕ್ಕುನು ಸೊ ಯೂಟ್ಯೂಬ್ಡೆ ತೂನಾಗ ಸೊಲ್ಯೂಷನ್ ತಿಕ್ಕುನು ಅಂಚ ನಾನೇ ಅನ್ನಿಕ್ಲೆ ಬಯ್ಯ ತಿಕ್ಕುವೆ ಇನ್ನೀಡಲ್ಲ ಅಂಚಿನ ಡ್ರೆಸ್ ಸ್ವಲ್ಪ ಬೈದಿಜ್ಜಿ ತೋಜಾರ್ಲ ಬೊಕ್ಕ ಅಕ್ಷತ ಎಲ್ಲ ಬ್ಯುಸಿ ಇದಾದ ನಾ ಬರೀ ಒಂದು ಲೇರ್ ಅಂಚ ಬೊಕ್ಕ ತಿಕ್ಕುವೆ ಬಯ್ಯ. ಹಾಯ್ ಗೈಸ್ ನಾನು ಬತ್ತೆ ಇನ್ನು ಬೇಗನೆ ಬತ್ತೆ ಅನ್ನಿತ್ತೆ ಸಿಡೆ ದೊಡ್ಡಮ್ಮನಡೆಗೆ ಬುಡ್ದು ಪೋಯ್ ಮುಕುಲ್ ತೋಟ ಹೊಡೆದಾದ ನಾಮಂತಂದು ಲೇರು ದಾದ ಅನ್ಪುನು ಕುಕ್ಕು ಕೊಯ್ಯಾರ ಪಾಜೀರ್ ಕೊಯ್ಪುನಿಗೆ ದೂರ ಅಡೆ ಕುಕ್ಕುದಾಡೆ ನಿಖಲ್ ಪೋದು ಬತ್ತಾರ ಕುಕ್ಕುದಾಡೆ ಕೊಯ್ಯಾರ ತಂದು ಅಕಲ್ ಕೊಯ್ಯಾರ ಛೇ ನಂಗೆ ಮುರಣಿಯ ಕೊಯ್ಯೊಂದು ಬೈದೋಲಿ ಏರೇರು ಕೊಯ್ಯೊಂದು ಪೋಯರಿಗೆ ಆಯ್ನು ಎಂಕಲ ಇಲ್ಲ ದಕ್ಕಲೆಗೆ ಇಪ್ಪಾಡೊಂದು ದೀಪನ ನಿಕಲ್ಲ ಕೊಯ್ಯಾರ
ಮುಕ್ಕಲ್ಲ ಕೈಯಲ್ಲಿ ಕುಕ್ಕು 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 ಚಂಗಣ್ಣ ಇಲ್ಲಡೆ ಪೋಯ್ಜಿಯ ದೊಡ್ಡಮ್ಮನ ಬಸಳೆ ಯಾವ ಚಟ್ನಿ ಓ ಅವು ಪರಂದ ಉಂದ ಚಿಪ್ಸ್ ಮನ್ಪುನಾನ ಅವು ಅಂದ ಅವು ಚಿಪ್ಸ್ ಮನ್ಪಿರತ್ತ ಅವು ಪರಂದ ಗೈಸ್ ಪೆರಂಗಾಯಿ ಉಂಡು ಅವಿನಿಕ್ ತಿಂತು ನಾವು ಐ ತಿಂತು ನೆಟಂಜಿ ಮಲ್ಲ ಮರ ಎತ್ತನದು ಒಂದು ಕಡ್ದುಂಡ ಕೋಲೋಂಡು ಮೈದು ഞാൻ ഇല്ലടെ പോയി നായി പുച്ചൻ തോന്നുന്നു ಬುರ್ ಕೊಡಂಜಿ ಬುಟ್ನತ್ತ ಲತ್ತಂಡೆ ಮುಳ್ಳುಡು ಪೊರ್ಕುದು ಬರ್ತುನ ಒಂದು ಗೊತ್ತುಂಡೆ ಗೈಸ್ ಎಲ್ಲಿಪ್ಪು ನಾ ತಿನ್ಪೆದ ಪೂಂಬೆದ ಒಂದು ಪೂ ಅಂದ್ರೆ ಅತ್ತ ಚಿಪ್ಪಿ ಉಂಡು ಇಂಚ ದಪ್ಪುನ ಇಂಚ ಅಂಜಂಬುನ ತಿಂದ್ರೆ ಗೊತ್ತುಚ್ಚಿ ಇತ್ತಿದೈಕ್ಲೆ ದಾದ ಗೊತ್ತುಂಡು ಮೊಬೈಲ್ ಹೊಡ್ದು ಬಜ್ಜೆ ಬೆಜ್ಜೋಡ್ಗೆ ಖುಷಿ ಖುಷಿಗೊಂಜಿ ಅಂಗಿ ಬಜ್ಜೆ ಬೆಜ್ಜಿನ ಬೆಜ್ಜಿನ ಹೊಲ್ತ ಅಂಗಿ ಬೆಜ್ಜಾನ ಏತ್ ಬೆಜ್ಜ ಒಂಜಿ ಬೆಜ್ಜಿ ಇಜ್ಜಿಗೆ ಬರ್ಸ ಬರ್ಪುಂಡು ಅಂಡು ಬರ್ಸ ಅರ್ಪುನಾಟ ನೆಜ್ಜಿ ಮೋಡುಂಡು Give it time. I know that I'm not easy. This cold heart of mine, she really took a beating before you. You stuck through blizzards, winter nights with you. Now I'm blooming just for you, for you. There's no ತೋಟಡೆಲ್ಲ ಆಂಡ ಬಜಿರು ಸೇವಂತಿಗೆ ತಲೆಕಾನಿ ಒಂದು ತೋಟದ ಸೇವಂತಿಗೆ ಪಜಿರ್ ತುಂಬನು ಪೋಪುಂಡು ನನ್ನ ಖುಷಿ ತುಂಬ ಅವಲಿನಿ ಪಜಿರ್ ಪೆರಂಗಲಕಾಯಿ ಅವು ಪರಂದಾಡು ತಿಂದ್ರೆ ಸುಖ ಆತ ಪರಂದಂಡ ಮಾತ್ರ ಮುಳ್ಳೋರಿ ಬೈದೆ ತುಂಬಾರೆ ಇದಕ್ಕೆ ಬೈದನ್ ಬೇ ಮೊದಲ ಸರತ ಮಂತೊಲು ಒಲ್ಲೊಲ್ ಒಲ್ಲದೆ ಕಾಯಿನ ಡಬ್ಬಿ ಬೂರ್ನ್ಯಾ ಮಿತ್ತಿಡ್ದು ಲಾಗಿನ್ಯಾ ತಾಗಂಡ ಅಂದೆ ಗುಜ್ಜೆ ಬುಡ್ದು ಒಂಜಿ ಲಾಗಿನ್ಯಾ ಅಲ್ಡೆಡ್ದು ಲಾಗಿನ್ಗೆ ಬಲ ಅಬೋ ಮುಳ್ಳು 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 ಜೋಡ್ಬಾರ್ದು ಕೈಟ್ ಹೂ ಹಾಪುಂಡ ಕೈಟ್ ಹೂ ಆತನ್ಗೆ ಇರಲ್ಲ ಉಂಡು ఆయన కొయ్యిని అల్ప సోకిత్తుండు ಕೊಕ್ಕೊ ಕೊಯ್ಯೊಂದು ಬತ್ತೇರು ಮನೋಲಿ ಆ ಮಿತ್ತೆ ಬೋಂಡ ಕೈಗೆ ತೆಕ್ಕುಣ ಅಂದದ
ಅಯ್ಯೋ ಏ ತಾರೀಕಿ ಏ ತಾರೀಕು ಒಂದು ಬುಲೆದು ನಾನೆಲ್ಲೇರೆ ಅವು ಊಡ್ದು ನರದ್ದು ಎಲ್ಲ ಅಲ್ಲಿ ಅವಳು ಒಂಜಿ ಬೂಡುದು ಕಾಡಿಡ್ದು ಬೈದು ನಾ ಜನ ಅಂತೂತಾರ ಕಾಡು ಮನುಷ್ಯರಿ ದೊಡಮ್ಮ ನಿನ್ನ ಕೊಯ್ಯರಂತ ಬತ್ತೀನ ಬಾರಿ ಕೊಂಚ ಫೋನ್ ಬತ್ತು ಕರದಾಗಡ ಒಂದು ಪರಂದುಂಡ ಪರಂದಿಜ್ಜಿ ಒಂದು ಪರಂದಡು ದೊಡಮ್ಮ ಒಂಚೂರು ಮಿತ್ತದಾಕದು ಅಂಟಲ್ಲ ವೀಡಿಯೋಡು ಬೈತು ತಿರ್ತದ ಅಬ್ಬಾ ಪೆರಂಗಲ ಕಾಯಿ ಅಂತ ಅವಿಗೆ ಜೋಡು ಬಡ್ದು ಜತ ಹಾ ಪೆರಂಗಲ ಕಾಯಿ ಬುಲೆದಿಜ್ಜಿ ನನ್ನವರ ಕೊಯ್ಕ ಬಂಡೆ ಅಂಚ ನನ್ನ ಚಾದಿಕ ಚಾ ಪರ್ಕ ಕಾಜ್ಪು ದಾದಾ ಕಾಜ್ಬಿ ಉಂಡು ಏನು ಗೈಸ್ ನಮ್ಮ ಮ್ಯಾಗಿ ಮಲ್ತೊಂದುಲ್ಲ ಇಂಗ್ಲಿಷ್ ರೆಸಿಪಿ ಮಲ್ತೊಂದುಲ್ಲ ಖುಷಿ ಪನ್ಪೋಲಿತ್ತೆ ಇನ್ನು ಗುಳ್ಳೆ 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 ಕಮ್ಮಿ ನಾವು ಯು ಆರ್ ಪುಟ್ಟಿಂಗ್ ನಾವು ವಾಟ್ ಯು ಆರ್ ಪುಟ್ಟಿಂಗ್ ನಾವು ಗುಳ್ಳೆ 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 ಗುಳ್ಳೆನಾ ನಾವು ನೆಕ್ಸ್ಟ್ ವಾಟ್ ಟು ಡೂ ನೆಕ್ಸ್ಟ್ ಮ್ಯಾಗಿ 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 we know only butler English. We put in Maggie. If there is something mistake in English, please forgive us. Ata. ಇನ್ನು ಎಗ್ಗು Egg what? ಎಗ್ ಅದಕ್ಕೆ ಹಾಕ್ಲಿಕ್ಕೆ This is what? ಎಗ್ This is egg fry. ಎಗ್ ನಂಗೆ ಎಂತ ಹೇಳ್ಬೇಕಂತ ಬಾಯಿಗೆ ಬರ್ತಿಲ್ಲ. Why you are speaking in Kannada? Only English. Now better. What it is? Butler English. I am telling English. I'm telling English. I'm talking English. I speak in English. I eat in English. నేను మొన్న మాట్లాడొచ్చు వచ్చి మరి అది చెప్పుకున్నాను అయ్యో ಎಂಗ್ಳು ಇಂಗ್ಲಿಷ್ ಇಡು ಪಾತಿರ್ದು ಇಂಗ್ಲಿಷ್ ತುಳು ಮಾತಾಡ್ತೀನಿ. ನೋ ಸ್ಪೀಕಿಂಗ್ ತುಳು ಓನ್ಲಿ ಇಂಗ್ಲಿಷ್ ಕನ್ನಡ ಸ್ಪೀಚಿಂಗ್ ನೋ ಕನ್ನಡ ಯು ನಾಟ್ ಟು ಸ್ಪೀಕ್ ಕನ್ನಡ ಯಾನ್ ಹಿಂದಿ ಯಾನ್ ಹಿಂದಿ ಸ್ಪೀಕಿಂಗ್. ಅಯ್ಯೋ ಬೆಯ್ಯಡು लेट तुम खाना क्या बनाते हैं? हम खाना नहीं बनाते हैं, हम मैगी बनाते हैं. उसका मसाला और को डाला है. बाद में पानी डाला है. बाद में एಣ್ಣೆ डाला है. एग डाला है. एग उसका बाद ಅದು ಗುಳ್ಳೆ ಗುಳ್ಳೆ ಬರ್ತದೆ. Oh my god. ಗುಳ್ಳೆ ಗುಳ್ಳೆ ವಾಟ್ ಬೇಯಡ್ ಬೇಯ್ತಾಯ್ ಬೊಕ್ಕ ನಮ್ಮ ಬೊಕ್ಕ ತಿಕ್ಕು ಅಂತ ಪನ್ I am ಪೋ ಬಂದ ವಿಡಿಯೋ ಮ್ಯಾಗಿ ರೆಡಿ ಆಂಡ್ ಎಂಚಾತನ್ ಸೊಕತ್ನ ಇದಾಳೆ ಜಿತ್ತಿನ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಒಂಜಿ ತೆತ್ತಿ ಪಾಡಿ 2 ಪ್ಯಾಕೆಟ್ ಮ್ಯಾಗಿ ಇಂಚ ಮಂತಂಡಂತೆ ಜಾಸ್ತಿ ಅಪ್ಪುಂಡು ಉಂಟು ಅದಾ ಮ್ಯಾಗಿ నా పువ్వు నెడు అంటున్నాడు కడితే నా పువ్వు అంచనండు చోకాతి ಶುಂಠಿ ಖುಷಿನ ಆಮ್ಲೆಟ್ ಅವನುಂಟು ನಾಳೆ ಮನ್ಪುಂಡು ಪೂರ ತೆತ್ತಿ ಬಿಡತ್ತುಂಡು ಈರುಳ್ಳಿ ಒಂಜಿ 3 ಕೊರಿಯೆ ಅಯ್ಯಯ್ಯೋ ಎಂಚ ಬೂರ್ಂಡು ಅವೇನಕ್ಕಿಯ ಇಂತಿಲ್ಲ ಏತು ದಾಸಿ ಮಾಡಿ ಒಂದು ವಾನ ಮನದ ಆಮ್ಲೆಟಿಯ ಅತ್ತೆಯ ತೆತ್ತಿಗೆ ಮಿಕ್ಸ್ ಮಾಡ್ಕೋ ಆವಕ್ಕ ಮಾಡ್ಕೊಳ್ಳಿ ಅಕ್ಕ ಎಂಚ ಒಂದಕ್ಕೆ ಮಾಡ್ಕೊಳ್ಳ
ಖುಷಿನ ಆಮ್ಲೆಟ್ ತುಲೆ ಆಮ್ಲೆಟ್ ಮೊಕ್ಕ ನಿಕ್ಲ ಟ್ರೈ ಮಾಡ್ತಲೆ ಪಿದೈಡ್ ದೊಡ್ಡ ಆಟ ತಗೊಂಡಿಲ್ಲೇರು ಅಂತ ಚೂರು ನಿಕ್ಲೆಗೆ ಆಟದ ಸೌಂಡ್ ಲಕ್ಕೇನು ಮೊಲ್ತಲೆ ರಾಣಿ ರಾಣಿ ಕುಲೋಂದನು ಅಟ ರಾಣಿ ಒಳ್ಳೆ ರಾಣಿ ದಿಯೋಡು ಪುದರ್ ಮಲ್ಲ ಪುದರಿನ ಏಪಲ ರಾಣಿ ದಾಯ್ ದಿಯೋಡು ಪಂಡ ಏಪಲ ಅಲೊಂಜಿ ಕೊಡ್ಡು ಶೋಕುಡೆ ರಾಣಿ ಲೆಕ್ಕ ಕುಲೋಂದಿಪ್ಪೋಲು ಆಯ್ತು ಅತ ಅತದೆ ಈ ರಾಣಿ ಆತ ರಾಣಿ ಅತ್ತ ಚೋನು ತಕ್ಕಡು ಹಿಂಗಾಯ್ತು ಖುಷಿ ಮಂತೀನಿ ಆಮ್ಲೆಟ್ ಆಂಡು ಆಮ್ಲೆಟ್ ಆಂಡು ಇನ್ನು ಯಾವೇ ಆಮ್ಲೆಟ್ ಕಜಿಪ್ಪು ಬೊಕ್ಕ ಚಟ್ನಿ ಉಂಡು ಉಪ್ಪುದ ಆಮ್ಲೆಟ್ ಇನಿ ಖುಷಿನ ಅಲ್ಲೇ ಅಂಚ ಅಂಚ ಇನ್ನಿತಲ ಒಗಡಿ ಇತ್ತೆ ನನ್ನ ಒಂದು ಪುನಃ ಜಪ್ಪುನ ಆಂಡು ಎಡ್ಮ ಕಾಲ ಆಂಡು ನನ್ನ ಎಡ್ಮರ ಅನ್ನಾಗ ಉನ್ನಸ್ ಮಾಡ್ಪುನ ಟಿವಿಡ್ ಉಂದಾವುದುಂಡು ಈ ನಂದು ಗೊತ್ತು ಅತ್ತು ಈ ನನ್ನ ಪಂಡೇರು ದೊಡಮ್ಮ ಸೊ ಇನ್ನಿತ ವೀಡಿಯೋ ನಾನು ಇಡೀಗೆ ಎಣ್ಣೆ ಮಂತಂದಿಲ್ಲ ನಿಕ್ಲೆಗೆ ಇಷ್ಟ ಒಂದನ್ವೇ ಇಷ್ಟ ಅನ್ನೋದು ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಅಂಚೆ ನೇರ್ಪುರ ಏನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಅನ್ನೊಂದು ಈ ವ್ಲಾಗ್ ಇಡೀಗೆ ಎಣ್ಣೆ ಮಂತಂದಿಲ್ಲ ಬಾಯ್.